Kudla is our city. Kudla Dakulu is our emotion. ಪುಷ್ಪರಾಜ್ ಬಳ್ಳಾರಿಗೆ ನಮಸ್ಕಾರ. ನಮಸ್ತೆ. ಬಾರಿ ಒಂಜಿ ಕುಸಿತ ಕಾಲೋಡುಲ್ಲಾರ ಇರು ಈ ವರ್ಷ ಕನ್ನಡ ಪಿಕ್ಚರ್ ಒಂಜಿ ದಾಖಲೆ ಮಲ್ತಂಡು ಈರ್ನ ಪುದರ್ ಐಟ್ಲ ಬಾರಿ ರೈಸ್ ಒಂದುಂಡು ಬಾವೇರ್ ಪಂಡದು ಪೂರ ಸ್ಟೇಟ್ ದಕ್ಲ ಒಂಜಿ ಎಡ್ಡೆ ಬಾವ ಅದು ಪೋತಾರೆ ಇರು ಈ ಖುಷಿನ ಎಂಚ ಎಂಜಾಯ್ ಮಲ್ತಂದುಲ್ಲಾರ ಮಸ್ತ್ ಎಂಜಾಯ್ ಮಲ್ತಂದುಲ್ಲೆ ಲೇಬಂಡ ಒರಿಯಾಗ ಪುದರ್ ಬರ್ಪುನ ಮಸ್ತ್ ಲೇಟ್ ಅದು ಬರ್ಪುಂಡು ಆ್ಯಕ್ಚುಲಿ ಪುದರ್ ಬರ್ರ ಮಸ್ತ್ ಬಂಗ ಹೊರಡದು ಪುಂಡು ಆ ಪುದರ್ ಪೋಯರ ಒಂಜಿ ನಿಮಿಷ ಉಂಡು ಆ ಪುದರ್ನ ಉರ್ತವನ್ನ ಒಂಜಿ ಜವಾಬ್ದಾರಿ ಎಂಕ್ ನನ್ನ ಜನಕ್ಲ ಮೂಕೆ ಮಸ್ತ್ ತಿಕ್ಕೊಂದುಂಡು ಆ ಮೂಕೆನ ಉರ್ತವ ನೋಡಿ ಎಂಕ್ ಖುಷಿ ಆಗುಂಡು ಮಸ್ತ್ ಒಂಜಿ ಪರ್ಪುನಕ್ಲ ರೋಲು ದುಂಬು ನಾಟಕಡು ನವೀನನ್ಯ ಪೂರ ಮಲ್ತೊಂದಿತ್ತೇರೆ ಅಂಡ ಪಿಕ್ಚರ್ಡ್ ಈ ನಮೂನೆ ಒಂಜಿ ಹಿಟ್ಟ ಒಂದಿರು ಏನದಿತ್ತಾರ ಖಂಡಿತ ಇಜ್ಜಿ ದಯಬಂಡ್ ಎಂಕ್ ಜೆ.ಪಿ ಫಸ್ಟಿಗೆ ಬಂದಿತ್ತೇರು ಇರೇಗ ಒಂಜಿ ಕುಡಿಯ ಭಾವನ ರೋಲ್ ಒಂಜಿ 2 ವರ್ಷಕ್ಕೆ ದುಂಬೆ ಬಂದಿತ್ತೇರು ಬಟ್ ಓಕೆ ಬಂದಿತ್ತೆ ಆಮೇಲೆ ಡ್ರಾಮಡು ಪೂರ ಕುಡಿಯನ ರೋಲ್ ಮಲ್ದೆ ಜೆ.ಪಿ ತೂತೇರು ಮೋಸ್ಟ್ಲಿ ಆನೆನ್ನೆ ಜೆ.ಪಿ ತೂತೇರತ್ತ ಕುಡಿಯನ ರೋಲ್ನು ಅವು ಮಲ್ಪ ಅವನು ಇಜ್ಜಿ ಜೆ.ಪಿ ಕೂಡ ಒಂಜಿ ಎಂಕ್ ಕೊರಿಯರ್ ಇಜ್ಜಿ ಇರು ನಾಟಕಡ್ ಮಲ್ಪನ ಆ ರೋಲ್ ಅತ್ತು ಬೇತೇನೆ ವೆರೈಟಿ ಕುಡಿಯ ಓಡಿಂದು ಅಲ್ಲ ಇಂದು ವೆರೈಟಿ ಕುಡಿಯ ಎಂಚ ಮಲ್ಪನು ಪೂರ ಕುಡಿಯನಕ್ಕೂ ಮಾಲೊಂದು ಹೋಪೇರು ಅವು ಈ ವೆರೈಟಿ ಕುಡಿಯ ಎಂಚ ಅಂದು ಎಂಕಲ ಒಂಜಿ ಕುತೂಹಲ ಎಂಚ ಅದು ಉಪ್ಪು ಉಂದು ಏನು ಮಸ್ಸಲ ಬಾರ್ದವಲು ಬರಬಹುದು ನಮ್ಮ ಲೆಡಿಗೋಶನ್ದವಳು ಒಂಜಿ ಬಾರ್ ಉಂಡು ಅವಳು ಬೋದು ಒಂಜಿ 3/4 ಗಂಟೆ ಉಂತು ತೂಪಿನಿ ಏರು ಪೂರ ಎಂಚ ಪೋಪೇರು ಮೂಲು ತಲಪಟ್ಟು ಒಂಜಿ ಬಾರ್ ಉಂಡು ಅವಳು ಸಾಧಾರಣ ಕುಡಿಯನಕ್ಲೇನು ಜಾಸ್ತಿ ಒಬ್ಸರ್ವ್ ಮಲ್ತಂತೆ ಎಂಕ ಓಲು ತಿಕ್ಕೊಂದು ಪೂರ ಮಾಲೊಂದು ಓಪಿನಕ್ಲೆ ಕುಡಿಯನಕ್ಲು ಉಪ್ಪುನು ಬಟ್ ಇಂದು ಹೊಸತ್ತು ರೀತಿ ಎಂಚ ಮಲ್ಪುನಪ್ಪ ಏನು ಜೆ.ಪಿ ಬಂಡೆ ಜೆ.ಪಿ ಹಾನ್ ಮಸ್ತ್ ಜನ ತೀಯ ಜೆ.ಪಿ ಅಂಡ ಒಂಜಿಲ ಕುಡಿಯನಕ್ಕೆ ವೆರೈಟಿ ತಿಕ್ಕೊಂದು ಜೇರಂದು ಓಕೆ ಯಾರನ್ನ ಹೇಳ್ತೀರಿ ಬಲಿ ತೂಕ ಮಲ್ಪುಗ ಬೊಕ್ಕ ಶೂಟಿಂಗ್ ಟೈಮ್ ಹೋದನಾಗ ಎಂಡ ಯಾನ್ ಪಂಡೆ ಯಾನ್ ಝೀರೋ ಅದು ಬೋತೀನಿ ಆ್ಯಕ್ಚುಲಿ ಶೂಟಿಂಗ್ ಪಂಡ ಮೇಲೆ ಆತ ಮಂಡೆ ತಿಂತೀರಿ ಇಂದು ಯಾನ್ ಎಂಚಿನ ಮಲ್ಪುಂಡು ಎಂಕ್ ಟೆನ್ಷನ್ ಇತ್ತೆ ಯಾನ್ ವೆರೈಟಿ ಗುಡಿ ಎಂಚ ಮಲ್ಪುಂಡು ಶೂಟಿಂಗ್ ಟೈಮ್ ಹೋದು ಒಂಜಿ ಬರೀ ಪೋಡಿದ್ದು ಝೀರೋ ಅದು ಬೋತೀನಿ ಜೆ.ಪಿ ಬಂಡೇರು ಇಂಚ ಬಲ್ಲೆ ಮಲ್ತೆ ಅವು ಇಷ್ಟ ಅಂಡು ಜೆ.ಪಿಗೆ ಓಕೆ ಎಂದೂ ಮ್ಯಾನರಿಸಮ್ ಪತ್ತವನು ಲೇವಂಡಿ ರಿಯಲ್ ಅದು ಇರ್ ಕುಡಿಯೇನಾ ನಿಜವರ್ಲಜ್ಜಿ ಯಾನು ಆಲ್ಕೋಹಾಲ್ ಇಜ್ಜಿ ಚೂರ್ಲ ಇಜ್ಜಿ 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 60 ದಾಲಜ್ಜಿ ಅಂಚಾದ ಇರಗೆ ಬಾರದ ಅಲ್ಪ ಒಂದು ತೂಯರಾಂಡ್ ಅಂಚಾದ ತೂಯರ ಇಜ್ಜಿನ ಎಂಕ ಅನುಭವ ಇತ್ತು ನತ್ತ ಅಂಚ ಹೋಗ್ಬಂದು ಅತ್ತ ತೂಪಿನ ಹಿಡ್ದಿಲ್ಲ ತೂಂದು ಒಂಥರ ಅಪ್ಪ ಜೊತೆ ಪುಲೈ ಪೋಡೆ ಅಪ್ಪದು ಅಂದು ರಿಯಲ್ ಅದು ಇರ್ನ ಬಾವೆ ಇರ್ ಏರಗ್ ಬಾವೆ ರಿಯಲ್ ಅದು ಎನ್ನ ಬಾವೆ ಅಯ್ಯನ್ನ ಬಾವೆ ಕಾಸರಗೋಡು ಆ್ಯಕ್ಚುಲಿ ಬೊಕ್ಕ ಮೂಲೆಯನ್ನ ಮಿಸಸ್ನ ಪಲಾಯನಕುಲು ದುಬೈಡುಲ್ಲಿ 2 ಜನ ದುಬೈಡುಲ್ಲೇರು ಊರುಡುಲ್ಲೇರು ಅಕ್ಲ ಪೂರ ರಿಯಾಕ್ಷನ್ ಎಂಜ ಉಂಡು ಅಕ್ಲು ಮಸ್ತ್ ಖುಷಿ ಆತೀರಿ ಅಕ್ಲು ಮಸ್ತ್ ಪಂಡ ಅಲ್ತಿರ್ದು ಫೋನ್ ಮಲ್ತೆ ಬಾವ ಅಂದೆ ಬಾವ ಅಪ್ಪ ಎಂಕ್ ಟೌಟದ ಇದು ಬಂದ್ಪುನ ಆಗ್ತದೆ ರಿಯಲ್ ಅದು ಬಾವೆಂದೇ ಬಂದ್ಪುನ ಅದು ಎಂಕೆಲ್ಲ ಡೌಟ್ ಆಗ್ಬಿಡು ದುಂಬು ಈತ್ ಮೋಕೆಟ್ಲ ಇರ್ತಾರ ಈಜಿ ಖಂಡಿತ ಆಗ್ಲಿ ದುಂಬೆ ಮುಖ್ಯ ಉಂಡು ಏನಡ ಮಸ್ತ್ ಬಾವ ವರ್ಡ್ ಪಂಡಿನ ಈರೇನಂದತ್ತು ಪೂರ ಭಾವನಕ್ಲೆಲ್ಲ ಇತ್ತೆ ಸೆಲೆಬ್ರಿಟಿ ಆದ್ ಹೋಗ್ತೀರಿ ಈರ್ನೆಡ್ದು ಮಂದಂದು ಇತ್ತೆ ಮಾತಿರಿಲ್ಲ ಬಾವ ಅದು ಹೋತೆ ಅತ್ತು ಪೂರದ ಅಕ್ಲಕ್ಲ ಇಲ್ಲಡ ಭಾವನಕ್ಲಿಗೆ ಸೆಲೆಬ್ರಿಟಿ ಆದ್ ಹೋಗ್ತೀರಿ ಬಾವೆ ಒಂಚೂರು ಬುದಾರ್ ಒಂಚೂರು ಅಕ್ಲೆ ದುಂಬು ಬುದಾರ್ ಇಜ್ಜಿನ ಇತ್ತಂತ ಬುದಾರ್ ವೈದನು ಭಾವನಕ್ಲಿಗೆ ಇರಗೆ ಯಾಕೆ ಪಂಪನಾಗ ಸಾಂಗ್ ಪಾಡ್ದೇರಾ ಇಜ್ಜಿ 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 ಐದು ಬೊಕ್ಕ ಸಾಂಗ್ ತೂನಾಗ ಎಂಚಾಂಡಿರೆಗೆ ಖುಷಿ ಅಂಡು ಎಂಕ್ ಬಂದಿತ್ತೇರೆ ಆ್ಯಕ್ಚುಲಿ ಇರೇಗ ಒಂಜಿ ಎಂಟ್ರಿ ಸಾಂಗ್ ಉಂಡು ಬಣ್ಣ ಅಂದು ಆ ಸಾಂಗ್ ಒಂಚೂರು ಒಂದು ಪಂಡಿತ್ತೇರು ಇಂಚೆ ಬರ್ಪುಂಡು ಸಾಂಗ್ ಬಟ್ ಇಂಚ ಈ ಗ್ರ್ಯಾಂಡ್ ಇಂಚ ಎಂಟ್ರಿ ಇಪ್ಪು ಗೊತ್ತಿಜ್ಜ ಒಂದು ಪುದರ್ ಮಾತ್ರ ಪ್ರೊಡ್ಯೂಸರ್ಗೆ ಮಸ್ತ್ ಕಾಸು ಕಾನ ಇದನಿಗೆ ಭಾವನ ಕಿಸೆ ಕೇತ್ ಬುರ್ದು ಪೂರ ಇರ್ಲಕ್ಕೆ ಏನೊಂದು ಲೇರು ಭಾವನೆ ಇಂದ ಹೀರೋಂದು ಲವನೊಂದು ಲೇರು ದಾದ ಬನ್ಪರ್ ಎಡ್ಡೆ ಕ್ವಶನ್ ದಯವಂಡ ಕೆಲವರಿಗೆ ಗೊತ್ತಿಜ್ಜು ಫಿಲ್ಮದ ಬಗ್ಗೆ ಗೊತ್ತಿಜ್ಜ ಅನ್ನಕ್ಳು ಪಾಪಕ್ಕೆ ಏನು ಅಕ್ಕಲ ಮಂಡೆ ಇಂಚ ಮಂಡೆ ಯಾನ್ಲಕ್ಕೆ ಕಾಸು ಮಲ್ದೆ ಅಂದು ಒರಿ ತಾರೆ ದೆಪ್ಪುನೆ ಒಂಜಿ ತಾರೆಗೆ ಮಿತಾಂಡ 50 ರೂಪಾಯಿ ಕೊರ್ಪನಮ್ಮ ಆಯ್ತು 50 ರೂಪಾಯಿ 10 ತಾರೀಕು ಇದು ಪಾಡ್ನಲ್ಲ 50 ರೂಪಾಯಿ ಒಂಜಿ 20 ತಾರೀಕು ಪಾಡ್ದು ಕೊಯ್ಯಲ್ಲ ಪಾಡ್ಡೆಲ್ಲ 50 ರೂಪಾಯಿ ಆ ತಾರಾಯಿ ಗಾನಿ ರೇಟ್ ಜಾಸ್ತಿ ಅನ್ನು ಒಂದು ದನಿ ಹಾಪಲ್ಲ ಅಂದೆ ಜಾಸ್ತಿ ಆಯ್ತು ನಿಕ್ 200 ರೂಪಾಯಿ ಲೆಕ್ಕ ರೂಪಾಯಿ ಎಲ್ಲ ಬಂದ್ಬಿಟ್ಟು ದಯಮಾಡಿ ಪ್ರೊಡ್ಯೂಸ್ అయినಕ್ಕಲು ನೆಕ್ ದುಂಬು ಮಸ್ತ್ ಸ್ಟ್ರಗಲ್ ಮಲ್ತದು ಉಪ್ಪೇರು ಮಸ್ತ್ ಬಂಗೋಡು ಉಪ್ಪೇರು ಅಕ್ಕುಲ್ಲ ಪ್ರೊಡ್ಯೂಸರ್ ನಕ್ಕುಲ್ಲ ಮಸ್ತ್ ಬಂಗೋಡು ಕಾಸು ಪಾಡ್ದು ಉಪ್ಪೇರು ನೆಕ್ ದುಂಬುದ ಫಿಲ್ಮ್ ಹಾಕ್ಲಿಕ್ಕೆ ದಾದ ಆತನ ನಂಗೆ ಗೊತ್ತಿಜ್ಜಿ ಫಿಲ್ಮ್ ಇಟ್ಟ ಆತನ ಹಾಕ್ಲಿಕ್ಕೆ ಪಾಡ್ನ ಕಾಸು ಸಿಕ್ಕಿದ್ದು ನಂಗೆ ಗೊತ್ತಿಜ್ಜಿ ಅಪ್ಪಗ ನಮ್ಮದ ನಂಗೆ ಕೊರ್ಪುನ ಸಂಭಾವನೆ ಕೊಡ್ತೀರಿ ಅನ್ನ ಫಿಲ್ಮ್ ಪೋತುನ್ ಮಾರ ಎಂದ ಎನ್ನ ನಿನ್ನ ಪೇಮೆಂಟ್ ಕೊರೋಡು ನೋಡಕ್ಕೆ ಎಂದಿದ್ದೀರಿ ಇಚ್ಚ ಹಾಕ್ಲಿಕ್ಕೆ ಇಟ್ಟು ಬೈದಿನ ಅಪ್ಪಗ ನಮಕ್ಕೇನು ಸರಿ ಅತ್ತ ಒಂಜಿಲೆ ಕೊಡು ಪ್ರೊಡ್ಯೂಸರ್ ನಕ್ಕಲು ಅಕ್ಲು ಕಾಸು ಮಾಡ್ಕೊಂಡು ನೆಕ್ಸ್ಟ್ ನೆಕ್ಕಿ ಫಿಲ್ಮ್ಗೆ ಬಾಡ್ರೆ ಎಂಕ್ಲೆ ಒಂಜಿ ಬೇಲೆ ದಿಕ್ಕೊಂಡು ನಾನು ಒಂಜಿ ಫಿಲ್ಮ್ ಮಾಡ್ದಲ್ಲ ಫಿಲ್ಮ್ದ ಅವಕಾಶನಕ್ಕೆ ಏನೋಲಿ ಕಾಸನಕ್ಕೆ ನೋಡೋದು ನಿಜವಲ್ಲ ಬಲ್ಲಿ ತಪ್ಪವು ಎನ್ನಲೆ ಕೊಡು ಸಿನಿಮಾ ಆಫರ್ ಎಂಚ ಬರೋದುಂಡು ಮಸ್ತ್ ಆಫರ್ ಬೈದಂಡು ಊಲ ಮಲಯಾಳ ಹಿಡಿದು ಬೈದಂಡು ತಮಿಳ್ ಹಿಡಿದು ಬೈದಂಡು
ಕನ್ನಡ ಮಸ್ತ್ ಬೈದನು ತುಳು ಬೈದನು ಒಂಜಿ ನಾಲ್ಕು ಮೂವಿ ಇತ್ತೆ ನಾನು ಆಲ್ರೆಡಿ ಓಕೆ ಮಲ್ದೆ ಬೊಕ್ಕ ಪೂರ ಪಾತ್ರ ಒಂದು ಪೂರ ಕ್ಯಾರೆಕ್ಟರ್ ಒಂದು ಪರ್ಪುನನ್ನೇ ಬನ್ನದುಲ್ಲೇರ ಇಜ್ಜಿಜ್ಜಿ ಯಾನು ಇತ್ತೆ ರೋಲು ತೂ ಒಂದುಲ್ಲೆ ಪಂಡ ಇಜ್ಜಿನ ಒಂಜೇಕೆ ಒಂದು ತೂವ ಪ್ಯಾನ್ ಒಜೇ ರೋಲು ಅವು ಪರ್ಪುನನಿ ಇಜ್ಜಿನ ಬಾವೆನಿ ಅಂಚೆ ದಾದನ ಒಪ್ಪುಂಡು ಜಸ್ಟ್ ಫಿಲ್ಮ್ ಮಲ್ಪನ ಅಂಚೆ ತಿಂಕಿ ಮಲ್ಪಡು ಆ ಬಾವೆ ಮಲ್ಪ ವಾರೆಲ್ಲ ಎಪ್ಪುಗಾನ್ ಇಜ್ಜಿ ಆನ್ ಜಾಸ್ತಿ ಒಂಜಿ ವೆರೈಟಿ ದಾದನ ಕೊರುಡು ಬಂತು ನಂಜಿ ಉದ್ದೇಶಡು ಸ್ಟೋರಿ ತೂದು ಏನ ರೋಲ್ ಎಂಚಿನ ಅದು ಕೇಂದಿ ಅನ್ಬೋಂದುಲ್ಲ ಇರ್ ಫಸ್ಟ್ ಹಿಡ್ದಲ ವೆರೈಟಿ ಕ್ಯಾರೆಕ್ಟರ್ ಎತ್ತಿಕೋಯ್ತು ನಾನು ಪನ್ನಾಗ ಒಂಜಿ ಸಪೋರ್ಟಿಂಗ್ ಆಕ್ಟರ್ ಪನ್ನಾಗ ನಾರ್ಮಲ್ ಇತ್ತಿನ ಕ್ಯಾರೆಕ್ಟರ್ ಡಿಫ್ರೆಂಟ್ ಎತ್ತಿಕೊಂಡಿತ್ತು ನೀರಿಗೆ ಎಂಕ್ ಸಾಧಾರಣ ಡಿಫ್ರೆಂಟ್ ಎದಿಕ್ಕುದುಂಡು ಆಕ್ಚುಲಿ ಡಿಫ್ರೆಂಟ್ ಎದಿಕ್ಕುದುಂಡು ಮಾತಾಡ ಒಂಜಿ ಕಾಂತಾರ ದಾವಡ್ ಕಾಂತಾರ ವೆರೈಟಿ ತದ್ವಿರುದ್ಧ ಅಂದು ತಿಕ್ಕುದುಂಡು ಆಯ್ತು ಕಾಂತಾರ ಆಯ್ನ ಹಿಡಿದು ಬುಕ್ಕ ಒಂಜಿ 2-3 ಅಂಚನೆ ಮುಸ್ಲಿಂ ಕ್ಯಾರೆಕ್ಟರ್ ಮಲ್ದೆ ಬುಕ್ಕ ಬುಕ್ಕ ಯಾನ್ ಆಂಡು ನೆಕ್ಕೆ ಒಂದು ಕೆಲವರು ಪಂಡೇರು ಪುಷ್ಪ ಜಾಸ್ತಿ ತೂಲ ರೋಲ್ ತೂಲ ಇದನ್ನ ಅವಕ್ಕೆ ಆ ಮುಸ್ಲಿಂ ಕ್ಯಾರೆಕ್ಟರ್ಗೆ ಪೋಪರ್ ಇದು ತೂಲಿಂದ ಐದು ಬುಕ್ಕ ಏನು ಕೆಲವು ಒಂಜಿ ಒಂತೆ ರೋಲ್ ಬಿಡ್ತಾನೆ ಆಕ್ಚುಲಿ ಕೆಲವು ಫಿಲ್ಮ್ ದಂಚನೆ ಆ ಮುಸ್ಲಿಂ ಕ್ಯಾರೆಕ್ಟರ್ವನ್ನ ಇಜ್ಜಿ ಆತು ಮುಸ್ಲಿಂ ಕ್ಯಾರೆಕ್ಟರ್ ಮಲ್ಪನೆ ಟಿಂಕದಲ್ಲ ಒಂದು ಇಜ್ಜಿ ಅಲ್ಲ ಒಂಜೇ ಕ್ಯಾರೆಕ್ಟರ್ ಮಲ್ಪರ ಬಲ್ಲಿ ಬೇತ ಮಲ್ಪೋಡು ನೆಕ್ಸ್ಟ್ ಬರಿಯರಪ್ಪನ ಸಿನಿಮಾ ಒಂಜಿ ಪಿದಾಯಿ ಇಟ್ಲ ಒಂಜಿ ಡಿಫರೆಂಟ್ ಕ್ಯಾರೆಕ್ಟರ್ ಉಂಡು ಅಂದಂದಂದು ಪಿದಾಯಿ ಎಡ್ಡ ಮೂವಿ ಸಂತೋಷ್ ಮಾಡಾರ್ನ ಎಡ್ಡ ಮೂವಿ ಪಿದಾಯಿ ಅವಡು ಅರ್ನ ಅರ್ನ ಮೂವಿ ಉಂಡು ರಿಲೀಸ್ ರಿಲೀಸ್ಗುಂಡು ಅಂದೆ ಉಂಡು ಬೊಕ್ಕ ನಾನ್ ವೆಜ್ ಎಲ್ಲೇ ರೋಲು ನಾನ್ ವೆಜ್ ಎಡ್ಡ ಬೈದು ನನ್ನ 90 ml ಬಂದು ಬರ್ಕೊಂಡು 90 ml ಪರ್ಪುನನೆ ಆಕ್ಚುಲಿ ಅವು ಮಾತ್ರ ಆಯ್ತಾ ಸ್ಟೋರಿ ಬೇಸ್ ಬೇತೇನೆ 90 ml ಬೊಕ್ಕ ಮೇರ್ನ ಸೂರಜ್ ಶೆಟ್ರನ ಒಂದು ಬರ್ಪುಂಡು ನಮ್ಮ ನೆತ್ತರಿಕೆರೆ ಮಸ್ತ್ ಕಟ್ಟೆ ಮಾರಾದು ಪಡು ಎಲ್ಲೆಲ್ಲೇ ರೋಲ್ ಮಲ್ದಿನ ಪೂರ ಐಟ್ ನೆಟ್ ನಮ್ಮ 90 ml ಸೂರಜ್ ಶೆಟ್ರ ನೆಟ್ಲ ಒಂಚೂರು ಲೀಡ್ ಮಲ್ದೆ ಅಣ್ಣ ಎಲ್ಲಿ ರೋಲ್ ಮಾಡ್ತಾನಲ್ಲ ಪೋಸ್ಟರ್ ಮಲ್ಲ ಫೋಟೋನೇ ಪಾಡುವೇರು ಇಜ್ಜಿ ಅಂಕ್ ಮಲ್ಲ ರೋಲ್ ಆವಡು ಇಜ್ಜಿ ಅದತ್ ಇರೆಗಾಯಿನ ಫೇಮಸ್ ತಿಕ್ ತೂದು ಪೋಸ್ಟರ್ ಲಂಚನೆ ಮಲ್ಪೇರು ಅಂದಂದ ಅತ್ ಎಂಕ್ ಮಲ್ಲ ರೋಲ್ ತಿಕ್ಕೋಡು ಮಂದಿ ಎಡ್ಡ ರೋಲ್ ತಿಕ್ಕೋಡು ಆತಿ ಒಂಜಿ ಕಲಾವಿದಾಗ ಮಲ್ಲ ರೋಲ್ ಉಂದತ್ತು ಎಡ್ಡ ರೋಲು ಒಂದೊಂದು ವೆರೈಟಿ ರೋಲ್ ತಿಕ್ಕೋಡು ಅಂತ ನಾಸೆಡು ಇರ್ನ ಸೂಫ್ರಮ್ ಸೋಡು ಇರ್ನ ಇಷ್ಟದ ದೃಶ್ಯವು ಎಂಕ್ 4 ದೃಶ್ಯ ಬಾರಿ ಶೋಕದ ದೃಶ್ಯ ಯಾನ್ ತೂಯಿನ ಮಟ್ಟಿಗೆ ಒಂಜಿ ರವಿ ಎಣ್ಣೆ ಬಾನುನು ಬುಡ್ದು ಬನ್ನಾಗ ಒಂಜಿ ಸ್ಮೈಲ್ ಅವು ಮಸ್ತ್ ಆ ಸ್ಮೈಲೇ ಬಾರಿ ಜನಕ್ಲೇನು ಮರಳು ಕಟ್ಟೌಂಡು ಅವನು ಕ್ಲಾಪ್ ಬೋರುಡು ತೂದುಪ್ಪಾರು ಪಂಡ ಆ ಸ್ಮೈಲೇ ಒಂಜಿ ಜನಕ್ಲೇನು ಮರಳು ಕಟ್ಟೌಂಡು ಅವು ಒಂಜಿ ಬುಕ್ಕೊಂಜಿ ನಮ್ಮ ರಾಜಣ್ಣೆ ಬಲಿಪುನೊಂಜಿ ಪೆಟ್ಟು ಆರು ಬನ್ನಾಗ ಜೇಪಿ ಬರ್ಪೇರು ಅನ್ನ ಬಲಿಪುನೊಂಜಿ ಸೀನ್ ಉಂಡತ ಅವು ಮಸ್ತ್ ಫನ್ನಿ ಆತಂಡು ಬುಕ್ಕೊಂಜಿ ಜೇಪಿ ಪಿದೈ ಸೀರೆ ತುತ್ತದು ಪಿದೈ ಬರ್ಪುನ ಆ ಸೀನ್ ಬುಕ್ಕೊಂಜಿ ಆ ಬಾಲೆದ ಗೋ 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 ಇಂಕ ಅವು ಈ 4 ಸೀನ್ ಮಸ್ತ್ ಹೋಗು ಅಂತ ಅವು ಗೋ ಕೇಂಡು ಹೋಗು ಅಂತೀನಿ ಅವು ಗೋ ಆತಂತೆ ಈ 4 ಇರಿಜರದೆ 4 ಜತೆ ಎಂಕ್ ಕುಡೋರಿಯನ್ ತೂನ ಎನ್ನನ್ ತೂನಾಗ ಯಾನು ನನ್ನಲ್ಲ ಬೆಟರ್ ಮಾಲ್ ಕೊಡಿತೀನಿ ಎಂಕ್ ತೋಜುನು ಎನ್ನ ತಪ್ಪೇದು ಯಾನು ಎನ್ನ ಆಕ್ಟನ್ ಯಾನು ಮಸ್ತ್ ತಪ್ಪು ನಾಡುವೆ ಆ ಮೂಲು ಯಾನು ಇಂಚ ಮಲ್ದೋಡು ಯಾನು ಮಸ್ತ್ ತಿಂಕ್ ಮಾಡ್ತಾನ ಬಾಕಿ ತೂನ ಎಂಕ್ ಬರುದು ತೋಜುನು ಆ ಮಡೆಪುರ ದಕ್ಕನ ಸೀನ್ಗೆ ಎಂಚಾಂಡು ಅವು ನನ್ನಲ್ಲ ಬೆಟರ್ ಮಾಲ್ದೋಳಿಂದ ಅಂಡು ಆಂಡ ಡೈರೆಕ್ಟರ್ಗ ಓಕೆ ಅಂದ ಅತ್ತು ಆಂಡಲ್ಲ ಇರೆಗ ಅವ್ಲು ದಕ್ಕನಾಗ ಮಡೆ ಹತ್ತಂಡಲ್ಲ ನುಪ್ಪು ಕಚ್ಚು ದಕ್ಕದಿರತ್ತೆ ಅಂದಂದು ಅವಾಗ ಎಂಚಾಂಡು ಇರೆಗೆ ಇಜ್ಜಿ ಎಂಕ್ ನಿಜವಲ್ಲ ಅಂದಿನ ನ್ಯಾಚುರಲಿಟಿ ಮಾಲ್ದೊಳಿತಾನೆ ಮಡೇನೆ ದಕ್ಕದೊಳಿತಾನ ತಾನ ಮನಸ್ಸು ಜೇಪಿಡು ಪಂತೆ ನಂದಿಂಕ್ ನೇನೆ ಪಿಜ್ಜಿ ಮಡೇನೆ ದಕ್ಕಲೆ ಮಾರ ಒಂಚೂರು ನ್ಯಾಚುರಾಲಿಟಿ ಬರ್ಪುಂಡು ಬಟ್ ಅಂದು ಅವಳು ಮಲ್ತದೆ ಕಜಿಪೆ ಆಕ್ಚುಲಿ ಕಜಿಪೆ ದಲ್ಲ ಒಂದು ಪೇಂಟ್ ದಲ್ಲತ್ತು ಕಜಿಪುಡೆ ಮಲ್ದೇರು ಬಟ್ ಎಂಕ್ ನನ್ನಲ್ಲ ದಾದನ ಒರಿಜಿನಾಲಿಟಿ ಬೈದು ಇರು ಪ್ರೀಮಿಯರ್ ಡೇ ತುಯರ ಫ್ಯಾಮಿಲಿ ದೊಟ್ಟಿಗೆ ಮಿನಿ ತುಯರ ಇಜ್ಜಿ ಪ್ರೀಮಿಯರ್ ಡೇ ಯಾನು ಫ್ಯಾಮಿಲಿ ದೊಟ್ಟಿಗೆ ಎನ್ನ ಮಿಸ್ಸಸ್ ಪೂರಲೆ ತಗೋದು ಅಂದೆ ಅಕ್ಕಲ್ಪುರ ದಾದ ಒಂಡೆ ಖುಷಿ ಅಂಡ್ ಅಕ್ಲಿಗೆ ಅಕ್ಲು ಎನ್ನ ಫಿಲ್ಮು ಓಬತ್ತನಲ್ಲಿ ಏನ್ಲೆ ತೊಂಬೋಪೆ ಪ್ರೀಮಿಯರ್ಗೆಲ್ಲಿ ತೊಂಬೋಪೆ ಅಕ್ಲಿ ಖುಷಿ ಅಂಡ್ ಅಕ್ಲಿಗೆ ಇನ್ನ ಇಲ್ಲಡೆ ಏರ್ಪುರ ಒಲ್ಲಿರ್ ಬಂದೆ ಎನ್ನ ಇಲ್ಲಲ್ಲಿ ಇತ್ತೆ ಎನ್ನ ಅಮ್ಮ ಯಾನು ಎನ್ನ ಬಡಿದಿ ಎನ್ನ ರಡ್ಡು ಜೋಕುಲು ಎನ್ನ ಮೆಗ್ಗೆನ ಬಡಿದಿ ಮೆಗ್ಗೆನ ಜೋಕುಲು ಜಾಯಿಂಟ್ ಫ್ಯಾಮಿಲಿ ಜೋಕುಲ್ ದಾದ ಅಂತಂದ್ರೆ ಜೋಕುಲು ಒರಿಯೇ ಫಸ್ಟ್ PUC ಬೊಕೊಂಜಿ ಎಲ್ಯ LKG ಪುದರ್ ಅಹಾನ್ ಬಂದು ಮಲ್ಲೆ ಮಗೆ ಮೂಲ ಆದ್ಯ ಬಡಿದಿ ರೂಪಶ್ರೀ ಜೋಕುಲ್ ದಾದ ಪನ್ಪೇರು ಪೂರ ಇರಲ್ಲ ಸಾಲೆಡ್ ಪೂರ ಪನ್ಪುಜರಿಗೆನ ಬಾವೆ ಪಂದು ಮಗಕ್ಕೆ ಪನ್ಪೇರಿಗೆ ಶಾಲೆಗೆ ಕ್ಲಾಸಿಗೆ ಪೋನಗನೆ ಬಾವ ಬಂದರು ಪನ್ಪೇರಿಗೆ ಅಣಿತ ಮಗಲ್ ಮಸ್ತ್ ಅಲೆಗ್ ದಾದನ್ಲ ಯಾನ್ ಗರ್ವಡ್ದಲ್ಲ ಪಾತ್ಯಾರ ಈ ಪೋ ತಾರದ ಗುರಿಟ್ಟು ಬುರ್ಲ ಇಲ್ಲ ಪೋ ತಾರದ ಗುರಿಟ್ಟು ಬುರ್ಲ ಹೋದ್ ನೀರಿನ
ಭಾವ ಬಂದರು BGMದು ಸಾಂಗ್ ಸೂಪರ್ ಹಿಟ್ ಆಂಡ್ ಆಂಡ್ ಅವೇನ್ ರೀಲ್ಸ್ ಪುರ ಮಲ್ತನಾಗ ಈರೇ ಇಜ್ಜ ರೈಟ್ ಫಾರಿನ್ ದಕ್ಲು ಪುರ ಮಲ್ತಂದುಲ್ಲೇರು ಎಂಕ್ರಿಂಜ ಅವೆಲ್ಲ ಸ್ಟೆಪ್ ಒಂದು ಇಜ್ಜಾಂಡು ಆ್ಯಕ್ಚುಲಿ ಖಾಲಿ ಆ ಎಂಟ್ರೆ BGM ಮಾತ್ರ ಕೊಡ್ತೀನಿ ಬೊಕ್ಕ ಅಪಗ ಯಾನ್ ಗೊತ್ತಿಜ್ಜಾಂಡು ಇದು ಈತ ಹಿಟ್ಟಾಪುಂಡು ಪನ್ಪಿನಂಜಿ ಇಂದೆಟ್ಟು ಹೆಜ್ಜಾಂಡು ಬಟ್ ಒಂಜೊಂಜಿ ರೀಲ್ಸ್ ಬನ್ನ ಇಂಕಾಯಿ ಒಂದು ನಿಂಚೆ ತೊಂದರೆ ಜನಕ್ಕಲು ಅಪಗ ನಿಂಗೆ ಗೊತ್ತಾಯಿನಿ ಮಸ್ತ್ ರೀಲ್ಸ್ ತುಯ್ಯಾನು ಫಾರಿನರ್ ತಕೊಂಡು ನಮ್ಮ ಡೈರೆಕ್ಟರ್ ಇಲ್ಲ ಪೂರ ಸೇರ್ದು ಆಕಳೊಂಜಿ ಮಲ್ತೀರಿ ಅವನ್ ತೂನಾಗ ಇರಗಿ ನಲ್ಪಡದ ಪೂಜಾ ಖುಷಿ ಆಂಡ್ ಓಕೆ ನಿಜವಾಗ್ಲು ಆಕಳೊಟ್ಟು ಕ್ಯಾನ್ಲ ಇತ್ತು ದೊಡ್ಡದಾಂಡ್ ಎಂಕ್ಲೋಟಿಗೆ ಒಂಜಿ ರೀಲ್ಸ್ ಬಂದ್ ಕೊಡಿರು ಅಯ್ಯೋ ರೀಲ್ಸ್ ಗ್ಯಾನ್ ನಿಜಪ್ಪ ಯಾನ್ ಮಸ್ತ್ ಡ್ಯಾನ್ಸ್ ಮಸ್ತ್ ವೀರ ಕಿರಣ ಈತು ವರ್ಷದ ಜರ್ನಿಡ್ ಒಂಜಿ ಮಲ್ಲ ಸಕ್ಸಸ್ ತಿಕ್ಕದಂಡೆ ಇದಕ್ಕೆ ಇರಗೆ ಪೂರ ಥ್ಯಾಂಕ್ಸ್ ಮಾಡೋದು ನನಗೆ ಮಾತಾಡ ಥ್ಯಾಂಕ್ಸ್ ಮಾಡೋದು ಲೇಬಂಡ ಒಂಜಿ ಅದು ಡೈರೆಕ್ಟರ್ JPಗೆ ಲೇಬಂಡ ಯಾನ್ ಝೀರೋ ಅದು ಬೋದಿತ್ತೇನೆ ನಾನು ಈ ಬಗ್ಗದು ಬೆಂಡ್ ತೆತ್ತದು ಒಂಜಿ ಆ್ಯಕ್ಟಿಂಗ್ ಕೊರ್ತೇರು ಅವ್ರಿಗೆ ಥ್ಯಾಂಕ್ಸ್ ನೋಡಿ ಬಕ್ಕೊಂಜಿ ರಾಜಣ್ಣಗೆ ನಾನು ಆ ಫಿಲ್ಮ್ಗೂ ಆರ್ಲ ಚಾಯ್ಸ್ ಮಲ್ದೇರು ಆರ್ನ 2 ಮೂವಿಗೆ ನಾನು ತೊಂದೇರು ಅವತ್ತಂದೆ ಬೊಕ್ಕ ಮಾತಾವ ಆಡಿಯನ್ಸ್ಗೆ ಲೇಬಂಡ ಒಂಜಿ ಫಿಲ್ಮ್ ಇಟ್ಟ ಹೊಡೆದಂಡ ಆಡಿಯನ್ಸ್ ಕಾರಣ ಆಯ್ತು ಅಕ್ಕಳು ಫಿಲ್ಮ್ ತೂಯಿನೆಟ್ಟು ನಮ್ಮಲ್ಲ ಕಲಾವಿದರಿಗೆ ಕಲಾಭಿಮಾನಿಲಿ ಇತ್ತನೇ ಕಲಾವಿದರು ಬೊಕ್ಕ ನಮ್ಮಡದಾಲಜಿ ಕಲಾವಿದರಿಗೆ ಥ್ಯಾಂಕ್ಸ್ ಅಕ್ಲಿಗೆ ಕೂಡ ಥ್ಯಾಂಕ್ಸ್ ಬನ್ನೋಡಾಕ ಇಂದೇನು ಒಂಜಿ ಚೌತಿ ಹಿಡ್ದಿಲ್ಲ ಅಷ್ಟಮಿ ಹಿಡ್ದಿಲ್ಲ ಪೂರ ರಜಕ್ಲ ಪೂರ ಇಂದಕ್ಕೆ ಪಿಕ್ಚರ್ಗೆ ಪೋಂದುಲ್ಲೇರು ಇಂದೇನಲ್ಲ ಒಂಜಿ ಪರ್ಬದ ಲೆಕ್ಕನ ಎಂಜಾಯ್ ಮಂತಂದುಲ್ಲೇರು ಜನಕ್ಲೆಗ್ ಪೂರರ್ನೆಲ್ಲ ಹಾರೈಕೆ ಈರ್ನ ಮಿತ್ತುಂಡು ಈಗ ನನ್ನಲ್ಲ ಎಡ್ಡೆ ಪಿಕ್ಚರ್ ನಿರೀಕ್ಷೆ ಮಂತಂದಿಲ್ಲ ಎಂಕ್ಲೊಟ್ಟಿಗೆ ಈತ್ ಕೊರ್ತು ಪಾತಿರ್ನೆಕ್ ಮಸ್ತ್ ಸೊಲ್ಮೇಲು ಥ್ಯಾಂಕ್ಸ್ ನಮಸ್ಕಾರ ಯಾನ್ ನಿಕ್ಲ ಮೂಕೆದ ಬಾವಿ ಪುಷ್ಪರಾಜ್ ಬಳ್ಳಾರ್ ಕುಡ್ಲದಕ್ಲು ಚಾನಲ್ ತೂಲಿ ಮಾತೇರ್ಲ ಈ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲಿಂದ ಯಾನ್ಕೇನೊಂದಿಲ್ಲ ಕುಡ್ಲದ ಚಾನಲ್ ತೂಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ದ ವೆರಿ ಬೆಸ್ಟ್ ಟು ಯು ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ನಿಕ್ಲೆನ ಅದ್ವಿತಿ ಶೆಟ್ಟಿ ಯಾನ್ ನಿಕ್ಲೆನ ಅಶ್ವಿತಿ ಶೆಟ್ಟಿ ಕುಡ್ಲ ಇಸ್ ಆರ್ ಸಿಟಿ ಕುಡ್ಲ ದಕಲು ಇಸ್ ಆರ್ ಇಮೋಷನ್ ಕುಡ್ಲ ದಕಲು ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುನ ಮರೆಪೊಚ್ಚಿ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಶೇರ್ ಥ್ಯಾಂಕ್ ಯು ಕುಡ್ಲದಕಲು is a emotion.